ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಇನಿ ಯಾನಂತೆ ಬೇಗ ಬತ್ತೆ ಯಾನು ಬಸ್ಸಕ್ಕನ್ನು ನಡತಂಬರುಂತೆ ಅಪ್ಪಗೆನ್ನು ಮೊಬೈಲ್ ಪೊಪ್ಪು ನಡು ತಿಕ್ಕೇರು ಬೈಕ್ಡ್ ಒಂಚೂರು ಇನಿ ಬಸ್ಸಕ್ಕಂದು ಬೇಗ ಪಿದಾಡ್ನಿ ಅನ್ನು ಪಂಡ ಮಸಾಲ ಕಟ್ಟಂದೆ ಪಿದಾಡ್ನಿ ಒಂಚೂರು 5 ನಿಮಿಷದನ ಬೇಗ ಪಿದಾಡಿಯ ಅಂಚ ನಡ್ತಂದು ಬನ್ನ ತಿಕ್ಕೇರು ಅಂಚ ಬೇಗ ಬತ್ತೆ 8:37 ಆಂಡೆ ಆ್ಯಕ್ಚುಲಿ 8:15 ಬೈದುವೆ ಯಾನು ಬೇಗ ಬತ್ತೈತೆ ಪಂಡ ಹನುಮಾನ್ ಟೆಂಪಲ್ಗೆಲ್ಲ ಹೋದು ಬತ್ತೆ ಅಂಚ ಐತೆ ಲಾಗ್ ಸ್ಟಾರ್ಟ್ ಮನ್ಪುಗ ಅಂದು ಕೋಡೆ ಲಾಗ್ ಮಂದಿಜಿ ಅವೇ ಪುಂಡಿ ಕಾಂಡವರ ತೋಜಾತ್ತೆ ತುಲಿ ಅವು ಪುಂಡಿ ಒರಿದುಂಡು ಇನಿ ಐನೆ ಕಂದೆ ಅವು ಮಾತ್ರ ಕಲದಲ್ಲೇ ಕಾತುಂಡು ನಿಖಿಲ್ ಬುಲಂತರಿಟ ರೆಸಿಪಿ ಮನ್ಪರೆ ಪೋಚಿ ಕೊಕ್ಕಡೆ ಕೆಟ್ಟೋಡವು ಬೊಕ್ಕ ಎಂಕನೆ ರೊಚ್ಚಿ ರೆಸಿಪಿ ತೂದು ಮಂತದೆ ಕಲ್ಲದಲ್ಲೇ ಕಾತುಂಡು ಅವು ಆನಿಗೆ ಬೆಸ್ಟ್ ಎಡ್ಡಾಪುಂಡು ತಿನ್ನರೆ ಬೊಕ್ಕ ಮಂದಾನಿ ಬೊಲಂತರಿಯತೆ ಅವು ಕಲ್ಲದಲ್ಲೇ ಕಾಪು ಕ್ರಿಕೆಟ್ ಗೊಬ್ಬುನ ಬಾಲ್ದಲ್ಲೇ ಕಾತುಂಡು ಅಂಚ ನನ್ನ ಕ್ಲೀನ್ ಮನ್ಪೊಡು ಪೂರ ಪಿದಯುಂಡು ತುಲೆ ನನ್ನ ಎಲ್ಲೆ ಒಂಜಿ ಗಮ್ಮತ್ತುಂಡು ಎಲ್ಲೆ ಅಕ್ಷತನ ಬರ್ಡೇ ಎಂಡ ಸುದ್ದಿಜ್ಜಿ ಸರಿ ಜಿಂಡ ಒಂಜಿ ವಾರಡ್ದು ಶುರು ಆಪುಂಡು ಎನ್ನ ಬರ್ಡೇ ಎಂದು ದಾದನ ಎನ್ನಡ ದಾಲ ಮನಿಕೊಂದಿಚ್ಚೇರು ಒಲ್ಲ ಇಂಕ್ ನೆನ್ಪುಂಡ ಇಜ್ಜ ಅಂದು ತೂಕ ಅಂದು ಟೆಸ್ಟ್ ಮನ್ಪುಗ ಅಂದ ಅಂಚೆನಾರು ಪೋಯ್ ಸರಿ ಬೇತಕ್ಲೆ ಮಂತಿತ್ತೇರು ಈ ಸರಿ ಯಾರು ಎಂಕ್ ಟೆಸ್ಟ್ ಮಂತೊಂದುಲ್ಲೆರ ವಾಲ್ದ ನೀಡು ಪಾಡ್ದಿತ್ತೆ ಐನು ಇಲ್ಲಾಡ್ ತಿಂದರೆ ಕೈಟ್ ಪತ ಒಂದು ಬರೋ ಅಂತೆ ಅಪ್ಪಗನೆ ಬೈಕ್ ತಿಕ್ಕಂಡ ಐನು ಬ್ಯಾಗ್ ಪಾಡಿ ಇತ್ತೆ ಚೋಲಿ ಜಾರನಾಗ ಅವು ಚೋಲಿ ಜಾರುಜಿ ಅಂಚೆನೆ ಬೈಕ್ ಪಾಡಿ ಸೊ ಇತ್ತೆ ನನ್ನ ಪುರ ಪಿದೈದಿಯೋಡು ಬೊಕ್ಕ ತೂಕ ಅಕ್ಷತನ ಬಟ್ಟೆಗೆ ದಾಲ ಪ್ಲ್ಯಾನ್ ಇಜ್ಜಿ ಯಾನು ಏನಂತೆ ಒಂಜಿ ಕೇಕ್ ಕಂತು ಕಟ್ ಮನ್ಪುನು ಇಜಿನ ಗಿಫ್ಟ್ ದಾಲ ಕೊರ್ಪಿನಿ ಇಂದು ಎನ್ನಂದಾಜಿ ಬೆಸ್ಟ್ ಕೇಕ್ ಕಟ್ ಮನ್ಪುನ ಅಂದಪ್ಪ ಕೇಕ್ ಒಂಚಿ ತರ್ಪದ ಕಟ್ ಮನ್ಪಾಗನ ಅಂದಪ್ಪ ಕೇಕ್ ಕಟ್ ಮನ್ಪಂಡ ಗಿಫ್ಟ್ ದಾದ ಮನ್ಪುನು ಅಂದಪ್ಪ ತೂಕ ದಾದೆಕ್ಕಲ ಎಲ್ಲ ಆಯ್ತಾ ನೀ ಯಾರು ಎಲ್ಲ ರಜೆ ಪಾಡುವೆರ ಆತು ಉಲ್ಲೇರ ಗೊತ್ತುಜ್ಜಿ ಪೊಯ್ ಸರಿ ದಾದನ ರಜೆ ಟಿತ್ತೆರ ಇಜ್ಜಿ ಬೊಕ್ಕ ರಜೆ ಪಾಡ್ನಿ ಎಲ್ಲನೇ ಗೊತ್ತಾಪ ನಿಕ್ಲೆಗ್ಲ ಸರ್ಪ್ರೈಸ್ ಆದಿಪ್ಪಾಡು ದಾಲ ಅಂಚಿನ ದಾಲ ಮನ್ಪರೆ ಪೋಪುಜಿ ಯಾನು ಒಂಜಿ ಕೇಕ್ ಅಂತ ಕಟ್ ಮನ್ಪಾವೆ ಈ ಜೆಂಡ ಒಂಜಿ ಎಲ್ಲಿ ಅవ్వంಡಲ ಗಿಫ್ಟ್ ಕೊರ್ಪೆ ಆತೆ ಗಿಫ್ಟ್ ಕೊರ್ನಾಗ ಬೊಚ್ಚಿ ಪನ್ಪೇರು ಪೊಯ್ ಸರ್ಲಾತೆ ಗಿಫ್ಟ್ ಕೊರ್ನಾಗ ದಾಯಿ ಗುಂದು ಪಂತೇರು ಅಂಡಲ ನಮ್ಮೊಂಜಿ ಕೊರ್ಪುನ ಕೊರೊಡತ್ತ ಕ್ಲೀನ್ ಮನ್ಪೋಡು ಕ್ಲೀನ್ ಮಂತದು ಇನಿ ವಿಡಿಯೋ ಅಪ್ಲೋಡ್ ಮನ್ಪೋಡು ಕೋಡೆ ದಾದಾತನ ಗೊತ್ತುಂಡೆ ಕೋಡೆ ಯಾನು ವಿಡಿಯೋ ಅಪ್ಲೋಡ್ ಮಂದಿನಿ ಮುರಂದನೆ ಆಲ್ರೆಡಿ ಯಾನು ಅಪ್ಲೋಡ್ ಮಂತದಾತ ಐನೆ ಕೂಡ ಅಪ್ಲೋಡ್ ಮಂದಿನಿ 3 GB ವೇಸ್ಟ್ ಬೊಕ್ಕ ಅಪ್ಲೋಡ್ ಒಂದು ಕುಡೊಂಜಿ ಹೊಸ ವಿಡಿಯೋನ ಅಪ್ಲೋಡ್ ಮನ್ಪರೆ ಆಗ್ತದೆ ಅಯ್ಯೋ ಕೋಡ ವಿಡಿಯೋನ ಇಜ್ಜಿ ಕೋಡೆದ ಒಂಚು ದಿನ ಇನಿ ಅಪ್ಲೋಡ್ ಮನ್ಪೊಡಿ ಇನಿ ಅವು ಮರ್ಲು ಕಟ್ಟದ ಎಂಗಲ್ ಮೇಕಪ್ ಪೂರ ಮತ್ತಿತ್ತ ಅವು ವಿಡಿಯೋ ಪೊಕ್ಕಡಿ ಜಡಲ್ಲ ಅವು ಯಾರು ಅವಸರೋಡು ಬಂದಿದ್ದಿ ಮೇಕಪ್ ಅವು ಸರಿ ಆತಜಿ ಆಯ್ಕೆ ಮೇಕಪ್ಗೆ ಮಸ್ತ್ ಬಗ್ಗೆ ಪಾಡ್ವಿರು ಹಾಕ್ಲಿಕ್ಕೆ ಮಸ್ತ್ ಇಂಚ ಟ್ರಿಕ್ಸ್ ಪೂರ ಉಂಡೈಕ ಇನ್ನು ಕಲ್ತುಂಡ ಎಡ್ಡೆ ಅಂಚ ಕಲ್ತುಂಡ ಎಡ್ಡೆ ಅದು ಮನ್ಪೊಲಿ ಅವು ಯಾನೊಂಜಿ ಪಕ್ಕಡೆ ಮರ್ಲಿರ್ಲಿಕ್ಕ ಮಂತ ಅಂಚ ಓಕೆ ಅನ್ನ ಬೊಕ್ಕ ತಿಕ್ವೆ ಕ್ಲೀನ್ ಪೂರ ಅವಡತ್ತಾವ್ ಆಯ್ ಯಾನು ಇಲ್ಲಡೆ ಬತ್ತೆ ಬೊಕ್ಕ ಹಿಂಗೆ ದಾಲ ಇತ್ತಿಜಿ ಲಾಗ್ ಮನ್ಪರೆ ಪಂಡ ಇನಿ ಅಂಗಾರತೆ ಇದು ಇಜ್ಜಿ ಚಪ್ಪೆ ಎತ್ತನ ಮಾರ್ಕೆಟ್ ಅಂತ ಹಿಂಗೆಲ್ಲ ಚಪ್ಪೆ ಅದಿತ್ತ ಅಕ್ಕ ಇತ್ತೆ ಇಲ್ಲಡೆ ಬರೋದಿಲ್ಲ ಏನು ಬನ್ನಾಗ ಪರಂದಲ್ಲ ಬಟಾಟೆ ಕಂತೆ ಬಟಾಟೆ ಬೋಡುಂದು ಹೋಯ್ನ್ಯಾ ನಾವು ಇಲ್ಲುಲ್ಲ ಸುಮಾರು ತುಪರ ತುಲಿ ತೋಜುಂಡ ಏತುಲ್ಲ ಓಲು 2 3 4 ಸುಮಾರುಂಡು ಅಂಚ ಯಾನಿತ್ತೆ ಬಕ್ಕಿನಿ ಹೋಯ್ ಲೈಕ್ ದಾದಂದು ತುಕ ತುಲಿ ಇಂದೆಟ್ ಪೂರ ಪಜ್ಜಿರ್ ಬೈತು ಕತ್ತೆ ಸೊಪ್ಪು ನಲ್ಲೆರ ಲೇ ಅಪ್ಪೆ ಮಗಲ್ ಕುಳೊಂದೇರು ಬನ್ನಾಗ ಮಿಯಾರ ಕೊತ್ತಂಬರಿ ಸೊಪ್ಪು ಬಟಾಟೆ ಪರ್ಂದು ಹಾಯ್ ಆಂಡ್ ಬತ್ತದ ಚಾ ಅಂಡ್ ನನ್ನ ಬಾಜಂತೆ ಕರೆ ಸುಮಾರು ಉಂಟು
ಅವಿ ಕಾಂಡೆಲ್ಲ ಅಕ್ಕನಾಗುಂಡತ್ತೆ ಟ್ಯಾಪ್ ನೀರು ಬರೋದಿಜ್ಜಿ ಒಲ್ಪಲ್ಲ ಅಂಚ ಕುಕ್ಕರ್ಲ ನುಪ್ಪು ಮಂದು ನಂಚೆನೆ ದೀದು ಪೋತೆ ಬೊಕ ಕಜಿಪುದ ಚೂರು ಕಜಿಪಿತ್ತಿನ ರಡ್ಡು ಬಿಸಲೆ ಉಂಡು ಮೀನ್ದ ಉಂಡು ಅಡ್ಡೆದ ಪುಂಡಿದ ನನ್ನ ರಡ್ಡು ಉಂಡು ಅಯ್ನ ನನ್ನ ನಾಯಿಗೆ ಪಾಡೋಡತ್ತೆ ಇಡೀ ಅಲ್ಲಿ ರಡ್ಡು ಬುತ್ತಿಡು ಕೋಡೆ ಮೂಜಿ ಬುತ್ತಿಡು ಕೊಂತೆತುಲೆ ಅಡ್ ಮೂಜೆ ಇಟ್ಟು ರಡ್ಡು ಮಾತ್ರ ತಿಂತೀನಿ ನೀ ರಡ್ಡು ಕೊಂತೆ ಬುತ್ತಿಡು ರಡ್ಡುಲ ತಿಂಡೆ ನನ್ನ ಎಲ್ಲೆಗೆ ಎಡ್ಡತ್ತು ಎಡ್ಡೆ ಬೇಯ್ಪಂಡು ಎಡ್ಡೆ ಉಂಡು ಅಂಡ್ ಅವು ಗಟ್ಟಿ ಅಲ್ಲ ಕರೆಂಟ್ ಉಂಡು ಗಟ್ಟಿ ಆತನತೆ ಮಸ್ತ್ ಅಂಚ ಬೊರ್ಚಿಂದು ಪುಂಡಿ ಇನ್ನಂದ ಅನ್ಪುಂಡು ಮೂಜಿ ಉಂಡು ಅನ್ನೆ ತಿಂತು ಜನ ಅಂದದ ಗಟ್ಟಿ ಕಲ್ಲದಲ್ಲೇ ಕಾಂಡ ಏರ್ತೀನಿ ನೀರು ಅಯ್ಯೋ ದೇವರೇ ಅಂಚ ಇತ್ತೆ ಐನ್ ಬಾಜನ ಪೂರ ಒತ್ತರ ಇತ್ತೆ ಪೂರ ದೆಕ್ಕೋಡು ಅಜ್ಜಿ ತೌತೆ ಮೂರೊಂದುಲ್ಲೇರು ಇನಿ ಕಾಂಡೆಯನ್ನು ಒಂಚು ಕಜಿಪ್ ಮಂತದೆ ಕರೆಂಟ್ ಖಾರ ಆತಂಡ ಓ ಯಾನ್ ಮಂದನ ಖಾರ ಆತನಿಗೆ ಉಪ್ಪು ಯಾದಜಿಗೆ ಹೆಂಗು ಉಪ್ಪು ಉಪ್ಪು ಆಪುಂಡು ಮಾರಿ ತಿನ್ನಾಗ ಮೊಕ್ಲಿಗೆ ಏತು ಉಪ್ಪು ಬಂಡಲ ಯಾವುದು ಇಂಚಿನ ಎನ್ನ ನಾಲೈ ಸರಿಜ್ಜ ತಾರ್ನನೆ ಅರೆಗೆ ಏಪಲಾದೆ ಅಜ್ಜಿ ಉಪ್ಪು ಚಪ್ಪೆ ಯಾನು ಹೂ ಕಜಿಪ್ ಮಾತಾಡಲ್ಲ ಉಪ್ಪು ಚಪ್ಪೆ ಹೆಂಗ್ ಉಪ್ಪು ಪಾಡ್ದೆ ಉಪ್ಪು ತುನ್ನಗ ಒಂದು ಉಪ್ಪು ಕಸ ಆಪುಣ ಅಂದ ಆಪು ತಿನ್ನಗಲ್ಲ ಆತಿ ಉಪ್ಪು ಕಸ ಇಲ್ಲ ಕನೆ ಆಪು ದಾದನ ಖಾರ ಆತನಿಗೆ ಏತ್ ರಡ್ಡು ಮೂಜಿ ಮುಂಚಿ ಪಾಡ್ದೆ ಖಾಲಿ ಮೂಜಿ ಮುಂಚಿ ಪಾಡ್ದು ತಾರೆ ಸಾಮಾನು ಪಾಡ್ದು ಕಡೆತ್ತಿನ ಕೋಡೆ ಅಲ್ಪ ಚೂರು ಕ್ಲೀನ್ ಮಾಡ್ತದೆ ಬತ್ತಿತಿ ಇನಿ ಕೋಡೆ ಲಾಗ್ ಮಂದಿಚ್ಚತೆ ಹಾಂ ಕಜ್ಪು ಸುಮಾರು ಉಂಡು ನಾಯ್ಕ್ ಪಾಡ್ರೆ ಬೊಕ್ಕ ಮುರಂದ ಮೀಂದ ಬಿಸಲೆ ಉಂಡು ದೆಕ್ಕರೆ ಸುಮಾರು ಉಂಡು ಸೋ ಗಾಯ್ಸಿ ಅನ್ ಬೊಕ್ಕ ತಿಕ್ವೆ ಇಂತ ಕಜ್ಪು ತೋಜವೆ ನಿಕ್ಲಿ ಖಾರ ಆತನ ಪನ್ಪೇರು ಅಂದೆ ಖಾರ ಆತನ ಪನ್ಪೇರು ಎಂಕದ ಅದ ಎಂಕ ಆತಂಜಿ ಖಾರ ಆತಜಿ ಬೊಕ್ಕ ಬೆಚ್ಚದೀಕೈತೆ ಪೂರ ದೆಕ್ಕೊಂದು ಬರ್ಕ ಹಾಯ್ ಮೀದು ಬತ್ತದು ಇತ್ತೆ ಕಜಿಪು ಬೆಚ್ಚಾಂಡು ನನ್ನ ಗಂಜಿ ಬೆಚ್ಚಾವಡು ಬೊಕ್ಕ ಕಜಿಪು ಉಂಡತ್ತೆ ನೀ ಒಂಚವೆ ಕಜಿಪು ಅಡ್ಡೆ ದಾಲ ಮಂತೊಂದಿಜ್ಜಿ ಎಲ್ಲ ಕಾಂಡೆನೆ ದಾಲ ಸ್ಪೆಷಲ್ ಮನ್ಪೊಡೊಂದು ಏನಿದೆ ಬೊಕ್ಕ ಅವು ನಿಕ್ಲೆಗ್ ಒಂದು ಲೋಕಡ್ ಬರ್ಪುನ ನೆಕ್ಸ್ಟ್ ಲೋಕಡ್ ಬರ್ಪುನ ಅಂದು ಗೊತ್ತುಜ್ಜಿ ನಾನು ಇತ್ತೆ ಗ್ಯಾಸ್ ಒರೆಸುಡು ಬೊಕ್ಕ ನೆಡೆ ಫುಲ್ ಪಿಜಿನ್ ಬರ್ತಿತ್ತು ಅರ್ಥ ಪೂರ ತೆಕ್ಕೊಡು ಅವು ಏನು ಕಾಂಡೆ ಮಿಕ್ಸಿ ಜಾರನ್ ಪೂರ ಅಂಚನೆ ತೊರಲ್ತು ದೀತೀನಿ ಇಜ್ಜಿಂಡಲ್ಲ ಅವು ತೊರಲ್ತು ದೀತನಂದತ್ತು ಇಜ್ಜಿಂಡಲ್ಲ ಪಿಜಿನ್ ಬರ್ಪುನ ಬರ್ಪುಡಿ ಇತ್ತೆ ಅಂತೆ ಕಮ್ಮಿ ಮರಿಯಲ್ಲನಾಗ ಜಾಸ್ತಿ ಪಂಡವು ಪಿದೈ ಫುಲ್ಲು ನೀರು ಇಪ್ಪುಡತ್ತೆ ಐಟ್ಲಿಗ್ ಜಾಗ ಇಪ್ಪುಜತ್ತ ಕುಲ್ಲಾರೆ ಅಜ್ಜ ಇಲ್ಲ ತುಲೈ ಬರ್ಪ ಅಂಚ ಮರ್ದು ಪೂರ ಪುಡಿ ಐತೆ ಪೂಡು ಪಿಜಿನ್ ಪೂಡು ಬೊಕ್ಕ ಅಕ್ಷತನ ಬರ್ಡೇ ಪಂಡತೆ ಆರು ಪಂಡೇರು ವಯ್ಯಾನಕ ನಂಜಿ ಪನ್ಪೆ ಇರೆಗ್ ದಾದಂದು ಗೊತ್ತಾ ಅಂದು ಆಪಗೆ ಎಂಕೊರ ಡೌಟ್ ಅಂಡು ಬರ್ಡೇನೇ ಆದಿಪ್ಪ ಅಂದ ಅಂಡಲೆ ಅನ್ ಮನೆ ಇತ್ತಿಜಿ ತುಕ ದಾದ ಪನ್ಪೆಡು ತೂಕ ಅಂದು ಎಲ್ಲ ಎನ್ನ ಬರ್ಡೇ ಪಂಡೇರ ಹೆಂಗ ಗೊತ್ತು ಯಾರ ಬರ್ಡೇ ಇರೆ ಗೊತ್ತುಂಡ ಒಂದು ಪಂಡೇರು ಹೆಂಗ ಗೊತ್ತುಂಡು ಪಂಡೆ ಬೊಕ್ಕ ಎಲ್ಲ ರಜೆಗೆ ಯಾರು ಅಂಚ ಇದು ದಾದ ಅನ್ಪಣ ಗೊತ್ತು ಜೌಲ ಪಂಡೇರು ಸರಿ ಪೂರ ಗಿಫ್ಟ್ ಪೂರ ದಾಲ ಬುಡ್ಚಿ ಹೆಂಗೆ ದಾಲ ಕೊರಚೀರು ಒಂದು ಪಂತೇರು ಪಾಟಿಗೆ ನೆಕ್ಕು ಪಾಟಿ ಕೊಡ್ಕ ಬಂಡೇರು ಅಂಚ ಎಲ್ಲೇ ರಜೆ ಎಲ್ಲಾರು ಇದ್ದೇರತೆ ನನ್ನ ಎಲಂಜಿ ಕೊಟ್ಟದಾದ ಎಲಂಜಿ ಎಂಕಲ್ನ ಕುಟುಂಬದವಳು ಒಂದುಲುಂಡು ಏನ ಪೇರ್ ಮೈಪರ್ಲ ಪಗಲ್ಡು ಪೇರ್ ಮೈಪಾರೆ ರಾತ್ರಿ ಬೂತುಗು ಅಂಚ ಏನು ಪೇರ್ ಮೈಪಾರೆ ರಜೆ ಪಾಡ್ರೆ ಅಪ್ಚಿ ಬೂತೋಗು ಪೋಡೊಂದುಲ್ಲೆ ತೋಡ್ದಾದ ಹಾಕೊಂಡು ಎಂಚ ಪೋಪುನು ಬರ್ಪುನು ಗೊತ್ತುಜಿ ದೊಡ್ಡ ಮನಕಲ್ ಪೂರ ಕಾಂಡೆನೆ ಪೋಪೇರು ಪೇರ್ ಮೈಪಾರು ಉಂಡತೆ ಕುಟುಂಬತೆ ಪೂರ ಪೋಡು ಎಂಚ ಎಂಗಲ ಕುಟುಂಬದವಳು ಬೂತೋಗು ಮಸ್ತ್ ಜನ ಆಪೇರು ರಶ್ ಆಪೇರು ಯಾನ ರಶ್ ಪಂಡ ಅಂಚತ್ತು ಇತ್ತೆ ಬೂತೋಗಿ ಎತ್ತೊಂಜಿ ಮಾಮೂಲಿ ಒಂಜಿ 50 ಜನ ಜಾಸ್ತಿ ಪಂಡ ಒಂಜಿ 100 ಜನ ಆತತೆ ಇಲ್ಲು ಪಗೋರ 500 ಜನ ಮುಟ್ಟಾದಿತ್ತೆರ್ಗೆ ಮಲ್ಲ ಕುಟುಂಬ ಇಕ್ಕಲ್ಲ ಅಂಚ ಅಂಚ ಈಗ ಬೂತೋಗು ಪೋಡೊಂದುಲ್ಲೆ ಅವಳು ವೀಡಿಯೋ ಮನ್ಪಯ್ಯಾನು ಅಲ್ಲೇ ಎಲ್ಲ ಗುಡ್ತ ಎಪ್ಪುಜದೆ ಹಿಡ್ಡೆ ಎಪ್ಪು ನಾಚಿಕೆಲ್ಲ ಅದು ಪೂರ ಹಾರೆ ಬಲ್ಲೆ ಆ್ಯಕ್ಚುಲಿ ಮನ್ಪೋಡು ಬೊಕ್ಕ ಏನು ರಾತ್ರಿ ಪೋಪುನದ ರಾತ್ರಿ ಪೋಪಿನಿ ಕೈ ಮುಗ್ಗಿನಿ ಉಂಡದು ಬರ್ಪಿನಿ ಪಗೆಲ್ಡು ತುಂಬಿ ಎಳ್ಳಿನ ಪೂರ ಪಗೆಲ್ಡು ಪೋಂತ ಪಗದ ಮೆಮೊರಿಯೇ ಬೇತೆ
ಎಲ್ಲಿಪ್ನಾಗ ಎಂಕ್ಲೇನು ಬೇಗ ಲೆತ್ತೊಪ್ಪುಡು ಯಾನು ಇಲ್ಲೆತ್ತೆ ಮಾತಾಡಿದ್ರೆ ಎಲ್ಲಿಯೇ ಆನೆ ಬೋಡ್ಬೇಕಾ ಏನಾದ್ರೂ ಎಲ್ಲಿ ಹಾಕ್ಲು ಇಲ್ಲೇರು ಅಶ್ವಿನಿ ಪೂರ ಏನಾದ್ರು ಇಲ್ಲಿ ಹಾಕ್ಲು ಅವನು ಅಣ್ಣ ದೊಡ್ಡಮ್ಮನಕಲ್ ನೈಟ್ ಯಾನೆ ಇಲ್ಲಿ ಅಂಚ ಅವು ದುಂಬುದವ್ವೇ ಇತ್ತೆ ಲೈಫ್ ತಿಕ್ಕು ಜೊತೆ ಇತ್ತೆ ನಮಕೊಂತೆ ರೆಸ್ಪಾನ್ಸಿಬಿಲಿಟಿ ಆಗ್ತದಲ್ಲ ಇಜ್ಜಿ ಚೂರು ಚೂರು ರೆಸ್ಪಾನ್ಸಿಬಿಲಿಟಿ ಉಂಡತ್ತಾ ಐನು ఒక ಅಜ್ಜಿ ಉಳ್ಳೇರತ್ತ ಆರೇನು ದಾದ ಮನ್ಪುಡು ಬುಡ್ದು ಪಾರಪ್ಪ ಬುಡ್ದೆ ಪೋಡತ್ತೆ ಬರ್ಪಾರ ಅಂದಿಗೆ ಎಂಡ ಅರ್ನ ಅಪ್ಪೆಲ್ಲವು ಅರ್ನ ಅಪ್ಪೆಲ್ಲ ಬೊಕ್ಕ ಇಂಚಿಡು ಒಂಜಿ ಕುಟುಂಬದಲ್ಲಿ ಅಂಚ ಅಡೆ ಪಗೇಳ್ದು ಪೋಂಡ ಎಡ್ಡೆ ಉಂಡಲ್ಪ ವೀಡಿಯೋ ಅಂತಾರೆ ಸಾಕ್ರೆ ವೀಡಿಯೋ ಅಂತಾರೆ ಅವ ಅಂಚ ನಿಂದ ಪಾಚರ್ ಬದಮ್ಮಗ ಆಚರ್ವತ್ತೇನ ಎತ್ ಸೋಕ್ಲ ಪಾತಿರ್ವೈತೆ ಒಂದು ಗಂಜಿನ ಬೆಚ್ಚದಿಯೋಡು ಮೂಲ್ತುಲ್ಲೆ ಏರುಲ್ಲೋಳು ಚುಯ್ ಮಿಂಕೋ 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 ಹೇ ಶೇಲಿನಿ ಆಯ್ ಒಲ್ಲೆ ಟಿಂಕು ಒಲ್ಲೆ ಟಿಂಕು ಒಲ್ಲೆ ನುಪ್ಪು ಬೆಚ್ಚ ಒಂದುಂಡು ಅಡ್ತದ ಪೂರ ಉಂಡು ಉಲ ಎಲ್ಲ ಅಡ್ತೆ ಪಿದ ಎಲ್ಲ ಅಡ್ತೆ ಆಲ್ಮೋಸ್ಟ್ ಪೂರ ಬೇಲ ಉಂಡು ನಾನು ಒಂಜಿ ಎನರ್ಜಿ ಡ್ರಿಂಕ್ ಒಂಜಿ ಮಂತ್ ಪರೋಡು ಬೊಕ ಕರೆಂಟ್ ಪೋಡು ಟಿವಿ ಬಂದಾಂಡು ಅಂಚ ಎನರ್ಜಿ ಡ್ರಿಂಕ್ ಮಂತ್ ಪರ್ಕ ಬೊಕ್ಕ ಕುಲೋನ್ನ ಬೊಕ್ಕ ಒಂಜಿ ರೀಲ್ಸ್ ಮನ್ಪೋಡು ನಿನ್ನಿನ ಯಾನು ಅವಿನ ಅಂಡ ಎಂಕ ಪುರ್ಸದ ಎಂಕ ಇಂಚ ಆಸೆ ಮಾತೆರು ಮನ್ಪುರತ್ತ ರೀಲ್ಸ್ ಅಂಚನೆ ಮನ್ಪೊಡುಂದು ಒಂದು ಓಲು ಟೈಮೇ ತಿಕ್ಕಿಚಿಂಡ ಎಂಚ ರೀಲ್ಸ್ ಮನ್ಪುನು ಈನ ಇತ್ತದ ಟ್ರೆಂಡಿಂಗ್ ಕರಿಮಣಿ ಮಾಲಿಕ ನಾನಲ್ಲ ಒಂಜಿ ಬೇತನೆ ನೆಟ್ಟು ಬೈತನದ ಮಲ್ಲಿಗೆ ಸಂಪಿಗೆ ಎಂದು ಇನ್ನೊಂಜಿ ಸಾಂಗ್ ಉಂಟು ಮರೆಗ್ ಬರೋದಿತ್ತೆ ಅವು ರೀಲ್ಸ್ ಐನೊಂಜಿ ಎಡ್ಡೆ ಇಂಚ ಡ್ರೆಸ್ ಪಾಡ್ದು ಅಂಚ ಮನ್ಪುಗ ಅಂತ ಎತ್ನಿನ ಅವು ಎಂದೊಡೆ ಆತೆ ಅವು ಆಪುಡ ಇಜ್ಜ ಪೊಕ್ಕಡೆ ರೀಲ್ಸ್ ಮನ್ಪುನ ಈಗ ಒಂಜಿ 10 ಲೈಕ್ ಬರ್ಪು ಎನ್ನಂದು ಎನ್ನ ಇನ್ಸ್ಟಾಗ್ರಾಮ್ಡು ಲೈಕ್ಲು ಬರ್ಪುಜಿ ಇಂಕ ದಾಲ ಬರ್ಪುಜಿ ಸೆಕೆ ಅವನುಂಟು ಮಸ್ತ್ ಓಕೆ ನಮ್ಮ ಇತ್ತೆ ಠಕ್ಕ ಅಂದ್ ಎನರ್ಜಿ ಡ್ರಿಂಕ್ ಮನ್ಪಗ ಇಂಬೇ ಪಿದ ಇತ್ತೆ ಟಿಂಕು ನಾಯಿ ಗಿಡ್ತೊಂಬತ್ತೇನ ನೀನು ಅಣ್ಣಮ್ಮೆ ನಾಯಿ ಗಿಡ್ತೊಂಬತ್ತೇನಾ ಮಾಮಿನಲ್ತ ನಾಯಿ ಗಿಡ್ತೊಂದು ಬತ್ತೀನಿ ಆಯ್ತು ಎಂಚ ರಪ್ಪ ಉಳೈ ಬೈತಿ ಟಿಂಕೋ ಚಿಂಕು ಮೂಲು ಮಿನ್ಕು ಅಲ್ಪೋದು ಮಿತ್ತು ಕುಲೊಂಡೋಳು ಕೊಚ್ಚು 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 ಅದೇ ಆ್ಯಕ್ಚುಲಿ ನೆತ್ತ ಮಾತ್ರ ಕಾಸ್ತೆ ತೊನಿ ಒಂದು ಫ್ರೀ ಎಡ್ಡೆಂಡು ಮಾತ್ರ ಒರಿಯೂಜಿ ಒಂಜೇ ದಿನ ಬೊಕ್ಕ ಬಾಡೆದು ಪೋಪುಂಡ ಫ್ರಿಜ್ ದಿಂಡಲ ಒರಿಯೂಜಿ ಐನು ಎಂಚ ಒರಿಪಾವನೊಂದು ಗೊತ್ತುಜಿ ಇಕ್ಲೆ ಗೆರೆಗ್ಲ ಗೊತ್ತುಂಡೆ ನೆನೊಂಜಿ 4 ದಿನ ಯಾನ್ ದುಂಬು ಇಂಚ ಲೋಟೆಡ್ ನೀರ್ದಿದ್ದು ಐಕ್ಕಿಂಚ ದೀಪೆದೆ ಅಪ್ಪ ಒಂಚೂರು ಒರಿ ಉಂಡು ಮಂಡಲ ಕೆಲವರ ಒಲಿಯೂಜಿ ಕೆಲವರ ಯಾನ್ ಪನಿಕ್ ದೀತುನಲ್ಲ ಉಂಡು 2 ದಿನ ಅಂಡ ಇತ್ತೆಂಕ್ ನೆತ್ತ ದಾದ ಮನ್ಪುನ ಉಂಡಾಲ ಐಡಿಯಾ ಇಚ್ಚಿ ಯಾನು ಬಟಾಟೆ ಕಂಡ್ರೆ ಪುತ್ತುನೆ ಬೊಕ್ಕ ಅರ್ಧ ಪರ್ದ್ಗೆ ತೊಂಡೆ ಬೊಕ್ಕ ಕಾಯಿ ಮುಂಚಿ ಆರೆ ಪಾಡ್ನಿ ಒಂದು ಕೋಡೆ ಅಲ್ಪಾಡ್ದೆ ಕೋಡತ್ತು ಸಂಡೆ ಅಲ್ಪಾಡ್ದೆ ಕಂದಿನ ಕಾಯಿ ಮುಂಚಿಲ ಶುಂಠಿಲ 10 ರೂಪಾಯಿ ಬೆಳ್ಳುಳ್ಳಿಗೆ ವಾರ ರೇಟು ಗೊತ್ತುಂಡಿ ಈತೈಕೆ ಏತ್ 40 ರೂಪಾಯಿ ಅಂತ 40 ರೂಪಾಯಿ ಮೂದೈಕ್ ಎನ್ನ ಇತ್ತೆ ಬೆಳ್ಳುಳ್ಳಿ ಪಂಡ್ರೆ ಪೋದು ಮುಲ್ಪ ಉರ್ಕದ್ದು ಪೋತು ಅಂಡು ಎನರ್ಜಿ ಡ್ರಿಂಕ್ ರೆಡಿ ನಿನ್ನ ಪರ್ಕನಮ್ಮ ಕರೆಂಟ್ ಇಜ್ಜಿ ಬೈದಿಚ್ಚಿನಲ್ಲ ಅಂತ ಕೆಲವೊಂದು ಚಿಪ್ಸ್ ತಿನ್ನೊಂದುಲ್ಲ ಒಕ್ಕ ರಾಗಿ ಅವಳುಂಡು ಬೆಚ್ಚರತ್ತೊಂದುಂಡು ಒಂದು ಸಂಡೆ ಕಂದನ ಎಟ್ಟೊಂದು ಚೂರುಂಡು ಅಂಚ ಏನು ಕುಲೊಂದುಲ್ಲ ಕುಲೊಂದುಲ್ಲ ನಸಿ ತಿನ್ನೊಂದುಲ್ಲ ಫೈನಲಿ ಕರೆಂಟ್ ಬತ್ತಂಡು ಗಾಯ್ಸ್ ಗಂಟೆ ಎಡ್ಮಾಂಡ್ ಇಂಗನ ಎನರ್ಜಿ ಡ್ರಿಂಕ್ ಎಲ್ಲ ಪರ್ದು ಪುರಾಂಡ್ ನನ್ನ ಕುಲೊಂದಂತೆ ಟಿವಿ ತುಪ್ಪುನ ಬೊಕ್ಕ ಉನ್ಪುನ ಬೊಕ್ಕ ಜೆಪ್ಪುನ
ಸೊ ಇನ್ನಿತ್ತ ಒಂಜಿ ಎಲ್ಲಿಯ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚೆನೆ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ದು ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬಾಯ್.